ಹಲೋ ನಮಸ್ಕಾರ, ವೆಲ್ಕಮ್ ಟು ಮೈ ಚಾನಲ್ ದೀಕ್ಷಿತಾ ಶೆಟ್ಟಿ ಅನ್ಪ್ಲಾಗ್ಡ್. ಸೊ ಇನಿ ಎನ್ನ ಫಸ್ಟ್ ವ್ಲಾಗ್ ದಾದ ಪಂಡ ಎಡ್ಡೆ ದಿನ ತಾನಿ ಎಂಕೊಂಜಿ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಪಡೊಂದು ಒಂಜಿ ಪ್ಲಾನ್ ಇತ್ತುಂಡು. ಸೊ ಇನಿ ಒಂಜಿ ಎಡ್ಡೆ ಸುದಿನ ಪನೊಲಿ. ಸೊ ಇನಿ ದಾದ ಪಂಡ ಆಗಸ್ಟ್ 15th ಇಂಡಿಪೆಂಡೆನ್ಸ್ ಡೇ ಬೊಕ್ಕ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ದಿನ. ಸೊ ಎಡ್ಡೆ ದಿನ ಉದೆತಾತ್ ಎಡ್ಡೆ ದಿನ ಊಲ ಇಜ್ಜಿಂದು ಯಾನ್ ಎನ್ವೆ. ಸೊ ಎಂಕೊಂಜಿ ಆಗಸ್ಟ್ 15th ಒಂಜಿ ಹೊಸ ಬ್ಲಾಗ್ ಸ್ಟಾರ್ಟ್ ಮನ್ಪುನಂಚಿನ ಒಂಜಿ ಫ್ರೀಡಮ್ ತೆಗ್ದನು ಅಂಚನೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಶ್ರೀಕೃಷ್ಣನ ದೇವರ್ನ ಆಶೀರ್ವಾದಡ್ ಯಾನೊಂಜಿ ಎನ್ನ ಈ ನ್ಯೂ ಚಾನೆಲ್ಡ್ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲ. ಸೊ ನಿಕಲ್ನ ಸಹಕಾರ ನಿಕಲ್ನ ಆಶೀರ್ವಾದ ಯಾಪಗ್ಲ ಬೋಡು ದಾದ ಪಂಡ ಇನಿತ್ತ ಎನ್ನ ಫಸ್ಟ್ ಬ್ಲಾಗ್ಡ್ ನಮ್ಮ ಊರುಡು ನಡಪುನಂಚಿನ ಕುಂಪಲಾಷ್ಟಮಿ ನಮ್ಮ ಉಳ್ಳಾಲ ಸೈಡ್ ಉಪ್ಪುನಂಚಿನ ಕುಂಪಲ ಪನ್ಪುನ ಊರುಡು ಬಾರಿ ಪೊರ್ಲುದ ಊರು. ಆ ಊರುಡು ನಡಪುನಂಚಿನ ಕುಂಪಲಾಷ್ಟಮಿಗೆ ಯಾನ್ ಎನ್ನ ಜೋಕುಲು ಎನ್ನ ಹಸ್ಬೆಂಡ್ ಪೋದಿತ್ತ. ಸೊ ದಾದ ಪಂಡ ಎನ್ನ ಅನ್ಫಾರ್ಚುನೇಟ್ಲಿ ಇನಿ ಅಷ್ಟಮಿದ ದಿನನೇ ಕುಂಪಲಾಷ್ಟಮಿ ಪಂಡ ಟ್ರಕ್ ಪೂರ ಒಂಜಿ ತೂಪುನ ಪೊರ್ಲೆ ಬೇತೆ. ಸೊ ಅವು ಇನ್ನೀಂದ ಹೆಂಗೊತ್ತು ಜನ ಎನ್ನ ಮೈಂಡ್ ಡಿ ಎಲ್ಲ ಅಂದಿತ್ತಂಡು. ಸೊ ಸಡನ್ಲಿ ಏರ ಪಂಡೇರು ಅಲ್ತ ಟ್ರಕ್ದ ಬುರ ಇನಿ ಮಾರೈತಿ ಎಲ್ಲ ತಂದು. ಸೊ ರಪ ಪಿದಾಡ್ನಿ ಜೋಕ್ಲೆನ್ ಪಿದಾಡ್ ಪಾಯ್ನಿ ಬಕ ಹಸ್ಬೆಂಡ್ ಎಲ್ಲ ತಂದು ಪೋಯ. ಸೊ ಕುಂಪಲಾಷ್ಟಮಿ ಪೋನಾಗ ಎನ್ನ ಮೊಬೈಲ್ ಚಾರ್ಜ್ ಇತ್ತೀನಿ ಕೇವಲ 40% ಮಾತ್ರ. ಸೊ ಮಲ್ಲೆಜ್ಜಿ ಎನ್ನ ಫಸ್ಟ್ ಬ್ಲಾಗ್ ಎಂಚಿನ ಅಡೆ ತಡೆ ಬತ್ತನಲ್ಲ ಯಾನ್ ಕ್ಯಾರ್ ಮನ್ ಪಂದೆ ಎನ್ನ 40% ಚಾರ್ಜ್ ಇತ್ತಿನಂಚಿನ ಮೊಬೈಲ್ಡ್ ಆಯ್ನಾತ್ ಏನಾಡ್ದ ಆಪಿನಾತ್ ವ್ಲಾಗ್ ಮನ್ಪರೆ ರೆಕಾರ್ಡ್ ಮನ್ಪರೆ ಸ್ಟಾರ್ಟ್ ಮಂತೆ ಅಲ್ತ ಟ್ರಕ್ ಜನಕಲ್ನ ಖುಷಿ ಅವೇನು ಪೂರ ನಿಕುಲ್ತು ಅಲ್ಲಿ ಎನ್ನ ಬ್ಲಾಗ್ಡ್. ಸೊ ಯಾಂದಲ್ಲ ಅಂಚಿನ ಹೈ ಲೆವೆಲ್ ಫೋಟೋಗ್ರಾಫರ್ ಅತ್ತು ವಿಡಿಯೋಗ್ರಾಫರ್ ಅತ್ತು ಏನಾಡ್ದ ಆಪುನಂಚಿನ ಈತೆಲ್ಲ ಮೊಬೈಲ್ಡ್ ಆ ಮೂಮೆಂಟ್ ಪೂರ ಕ್ಯಾಪ್ಚರ್ ಮನ್ಪರೆ ಟ್ರೈ ಮಂತಿದೆ. ಸೊ ಎನ್ನ ಒಂಜಿ ರಿಕ್ವೆಸ್ಟ್ ದಾದ ಪಂಡ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಎನ್ನ ಚಾನೆಲ್ಗ್ ಲೈಕ್ ಕೊರ್ಲೆ ಬಕ್ಕ ಕಮೆಂಟ್ ಮನ್ಪುಲೆ. ಸೊ ಪಾಸಿಟಿವ್ ನೆಗೆಟಿವ್ ಎಂಚಿನ ಇತ್ತಿನಲ್ಲಿ ಸಮಾನವಾದದ್ದೆ ತೊನ್ವೆ ಎನ್ನ ಮಿಸ್ಟೇಕ್ಸ್ ಪೂರ ಯಾನ್ ಕರೆಕ್ಟ್ ಮನ್ಪರೆ ಟ್ರೈ ಮನ್ಪೆ. ಸೊ ನಿಕಲ ಸಹಕಾರ ಉಪ್ಪಡನಿ ಯಾನ್ಕೇನನ್ವೆ ಬಕ್ಕ ದಾದ ಪಂಡ ಎನ್ನ ಚಾನೆಲ್ ಗ್ರೋ ಆಯ್ರೆ ನಿಕಲ್ನ ಸಹಕಾರ ಬಹಳ ಎನ್ನ ಚಾನೆಲ್ ಗ್ರೋ ಆಯ್ರೆ ನಿಕಲ್ನ ಸಹಾಯ ಅಗತ್ಯ ನಿಕಲ್ನ ಆಶೀರ್ವಾದ ಅಗತ್ಯ. ಸೊ ದಯಮಂತದ್ದು ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪುಲೇನಿ ಅನ್ಕೇನನ್ನ. ಸೊ ಬ್ಯಾಕ್ ಗ್ರೌಂಡ್ ಎನ್ನ ಜೋಕುಲ್ನ ಬೊಬ್ಬೊಬ್ಬರ ಕೇನೊಂದುಪ್ಪು ಐಕೊಂಜಿ ಕ್ಷಮೆ ಉಪ್ಪಡು ಎನ್ನ ಪೋಕುರಿ ಜೋಕುಲು ಯಾಪತ್ತುಂಡಲ ಅರಬೈದಿ ಒಂದೇ ಉಪ್ಪೇರು ಮಾತೆರ್ನ ಇಲ್ಲದ ವಿಷಯ ಈತೆ. ಸೊ ಅವೇನು ಪೂರ ಬರೀಕದಿದು ಎನ್ನ ಈ ಫಸ್ಟ್ ಬ್ಲಾಗ್ ವೆಲ್ಕಮ್ ಅಂತಂದುಲ್ಲ. ಸೊ ವೆಲ್ಕಮ್ ಟು ಮೈ ಚಾನಲ್ ದೀಕ್ಷಿತಾ ಶೆಟ್ಟಿ Unplugged. Bye bye.
రోజున దేవరందు పండ అత్తమ్మను పుడుండా నాగదేవరందు పనిపేరు